Hello guys, welcome back to MamithaTuluVlogs channel. Ini taigu vlog martondula panda. After long time, yank Maggie tinka pandanu. Our videos mata kammi adithanata. So Maggie tinka andanu. Inni athinoda bachinu. Vijwakanilla enna deal atin tindra ijjinde. But finally like tinka kanpinonji decision by then. So with the Maggie the packet, egg and soap gas at it. So let's do it. So now I eat the oil part so that we can boil this egg. Boil milk nothing, but on the putty one. So let's do it. So ಇದು ಇಂಚ ಪೊಡಿ ಆತನು ನೆಕ್ಸ್ಟ್ ನಮ್ಮ ಪ್ಲೇಟ್ ಪಾಡ್ಕ ನೆಕ್ಸ್ಟ್ ಮ್ಯಾಗಿ ರೆಡಿ ಮಾಡ್ಬೇಕು. ಉಜ್ಜೋಕ ಬಂದಿದ್ದಾಳೆ ಬುಕ್ಕ ಅದು ಒಂದೇಟು ಹಿಲ್ ಕ್ಲೈಂಬ್ ಅಂತ ಮಂದಿನಾಗ ಅನ್ಸಕ್ಕೆ ಇರ್ತಾನೆ ಯಾಕಂದ್ರೆ ಏನು ಚಿಂತಿಂತೀನಿ ಏನಾಗ್ಬೋದು ಒಂದು ಬಿಕಾಸ್ ನಮ್ಮ ಡೀಲ್ ಆಗ್ತದೆ ಇದು ಆ್ಯಕ್ಚುಲಿ ಆಗ್ತದೆ ಒಂದು ಲೆವೆಲ್ ಬಟ್ ಅದನ್ನು ಇಡೈತೆ ತೋಜುಂಡು ಶೋಕ್ ಬೊಕ್ಕ ಎಂಚನ ಬರ್ಪುಣಾತೆ ರೆಡಿ ಆಂಡಪ್ಪ. ಮ್ಯಾಗಿ ರೆಡಿ ಇಲ್ಲ ಅಂಡೆ ತಿಂಡ್ರೆಲ್ಲ ರೆಡಿ ಆಂಡೆ ಸೊ ನಾನು ತಿಂಪೆ. ಓಕೆ ಥ್ಯಾಂಕ್ಸ್. ಆಫ್ಟರ್ ಲಾಂಗ್ ಟೈಮ್ ಟು ಕಮ್ ತಿನ್ಕ ಹೋಗಿ ತಿನ್ಕಾಯಿ ಅಂತ ಚಿಲ್ ಮಾಡ್ದೆ ಈಗ ಅದ ಮುತ್ತ ರಿವ್ಯೂಗಾದ್ರೆ ವೆಯ್ಟ್ ಮಾಡ್ತೀನಿ. ಓಕೆ ಮಸ್ತ್ ಕ್ವಾಂಟಿಟಿ ಮೀನು ಜಾಸ್ತಿ ಬಂದಿರೋದನ್ನ ಮಸ್ತ್ ತೋಚುಂಡು. ಯಮ್ಮಿ ಯಮ್ಮಿ. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್. ಬಾಯ್ ಬಾಯ್.